இந்த பில்லு பார்த்து ஒரு டைம் ஒரு டைம் ಬೇರ್ಪಾಡೊಂದುಂಡು ಇಂಚಿದೆಲ್ಲ ಬೇರ್ಪಾಡೊಂದುಂಡು ಆಯ್ತು
ಕೋಪ ಅವರ ವಿಡಿಯೋ ಮಾಡ್ತು ಕೋಪ Congratulations. Hey, Karan, he safe. Yeah, now note. We only note. Again, no. Heal up. Nama, escaping point. What do you call it? Nana. Together with you. Together. ಟೀಮ್ ವರ್ಕ್ ನಮ್ಮ ಟೀಮ್ ಮೂರು ಜನ ಒಟ್ಟಿಗೆ ಇತ್ತು ಈಗ ಬಂಗ The only thing I'm scared of the water. Water. Slip and fall dead. ಬುಲ್ಚಿನ ಅಣ್ಣನ್ ಬರ್ತದೆ ಮಾತ ಆಣುಲಿ ಸರಿ ಇರ್ತಲ್ಲ ಎದುರು ಆಣು ಕುಲ್ಗಿರ್ತಲ್ಲ ಆಂಜೋಲ್ ಬಿಡು ಆಂಜೋಲ್ ಇದಲ್ಲ ನನ್ನ ಪೂಜೆ ಅಪ್ಪ ನಾನು ಆಡ್ರೆಸ್ ಮಲ್ಪು ನಮ್ಮ ಪೆಟ್ಟು ಮಲ್ಪು like 2 minutes before that we need to be ready. We should be there now. Yeah, as soon as he gets very pointed. Two more rounds. अभी तो मात्र बल्ब ना गोलो लाओ ರಾತ್ರಿ ಇಲ್ಲ ಎಲ್ಲರೂ ಬಂದಿಲ್ಲ ಎಲ್ಲರಿಗೂ ಗೊತ್ತುಂಟ ಸರಿ ಕಿರಿಕಿರಿ ಬಾಕಿ ತಪ್ಪಲು ಟ್ಯೂಷನ್ಗಳಲ್ಲಿ ಸ್ಪೆಷಲ್ ಮಾಡ್ತೀರಾ ಎಕ್ಸಾಮ್ ಇದೆ ಪುನಃ
మెరూన్ కలర్ ఉంగరాలు వేరత అంటే జుమాది కట్టు వేరత అప్పుడు మెక్కేల కలర్ ఉంది అసలు ನೀರುಂಡಿ ಖಾಲಿ బాటిల్తో వచ్చి